ದಾದ ಬೊಟ್ಟಾವಡು ಇದೇ ಪೂರ ದಿಕ್ಕದು ಶೋ ಕ್ಲೀನ್ ಮಾಡ್ಕೊಂಡು ನುಂಗೋಡ ನಮಗೆ ಚೂರು ಬಾಡಿ ಮಲ್ಲೆ ಚೂರು ಬಾಡೆ ಉಂಟು ಇದೇ ನಾವು ಇದಕ್ಕೆ ಉಂಟು ಮತ್ತೆ ಬಾಡ ಉಂಟು ಬೇಡಲ್ಲಿ ಮತ್ತೆ ಗೊತ್ತಿಂಚ ದೀಕ ಫಸ್ಟ್ ಬೆಲ್ಲ ತೈರ ರಡ್ಡೇನು ಉಲ್ಟಾ ಪಲ್ಟ ಇಂಚ ಎದುರು ಬಿದ್ದು ಪಾಡ್ದು ಮೈಸೂರಿದ ಸೀಂಕೇಡ್ ಇಂಚ ತುಂಡು ಮಂತ ತುಂಬ ಮಲ್ತ ಅಣ್ಣತ್ತ ಹಾಂ ಇತ್ತೆ ಕುಡೊಂಜಿರೇನು ಇಡೆ ಸೀಂಕೇರ್ನು ಇಂಚ ಕ್ರಾಸ್ ತಲ ಇಂಚ ಇದಕ್ಕೆ ಕುಡೊಂಜಿರೇನು ಈ ಸೈಡ್ಗೆ ಇಂಚ ಮಾಡ್ತದೆ ಇಂಚ ಆನ ತೈತು ಈ ತಾಯಿ ಬಕ್ಕ ನೆಟ್ಟೆ ಸೈಡ್ ಕೂಡ ಈ ಸೈಡ್ ಈ ಸೈಡ್ ಈ ಸೈಡ್ ನಾಲ್ಕು ಸೈಡಿಗೆ ಸೈಡಿಗೆ ಇಂಚ ಆನತ ಇದು ಇಂಚ ಮಲ್ಕೊಂಡು ಉಲ್ಟ ಮಲ್ತದು ಈ ಅಡಿತೈರಿ ಇಂಚ ಕಾಣೋದು ಹಾಂ ಇಂಚ ಕಾಣ್ತದೆ ಇಡಿ ನೀಟಿ ಎದ್ದು ಇಂಚ ನೀಟಿ ಎದ್ದು ಇಂಚ ಹಾಂ ಸೇಮ್ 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 ಅಡಿತೈರಿ ಮೇಲ್ ಕಾಣ್ತದೆ ಇಂಚ ಹಾಂ ನೀಟಿ ಎದ್ದು ಸೇಮ್ ಇಂಚೇನೆ ಕೊಡೊಂಜಿ ಸರಿ ಅಣ್ಣತ್ತ ಇಡೇಂಜಿ ಮಿತ್ತು ಇದಕ್ಕೆ ಈ ಸೈಡ್ ಡೋರಿ ಉಂಡತ್ತ ಆಮೇಲೆ ಜಾನ್ ಮನ್ಪತ್ತೆ ಹಾಂ ಉಂಡು ಎದ್ಲ ಕುಂತು ಚಂಡತ್ತ ಮುಲ್ಲಂಚೆ ಚೆನ್ನಾಗ್ತದೆ ಚಂಡತ್ತ ಲಾಸ್ಟಿಗೆ ಒಂಜಿದಿ ಒಳಗೆ ಒಂಜಿದಿ ಒಂದು ನೀನು ಕತ್ತೆರಡು ಉನೇನು ಕತ್ತೆರಡು ಉನೇನು ಕತ್ತೆರಡು ಒಂಜೆ ನಿನ್ನ ಅಂಡೆ ತಿತ್ತಿ ಕೌಂತಲೆ ಎಂತದ್ದು ಥ್ಯಾಂಕ್ ಯು ಪುಳಿಯ ನಡ ಮತ್ತೆ ಇದು ಮತ್ತೆ ಕೊಡ್ತೇನೆ. ಗುಂಟ ಎಟ್ಟದಾಯಿ ಬೊಕ್ಕ ಇಡ್ಲಿದ ಬಂದ ನವೆಕ್ಕ ಮೈತದ ಬೇಯ್ಪಾವಡು ಇಡ್ಲಿದ ಬಂದದ ರೆಸಿಪಿ ಅಂತ ತೊಚ್ಪಾ ಒಂದು ಹೆಜ್ಜಿ ಮಾತಿರೆಗ್ಲ ಗೊತ್ತುಪ್ಪೊಂಡಿಂದು ಆಂಡಲ ಇಂಗ್ರೀಡಿಯೆಂಟ್ಸ್ ದ ಲಿಸ್ಟ್ ಅಂತಿರ್ತು ಡಿಸ್ಕ್ರಿಪ್ಷನ್ ಸೆಕ್ಷನ್ ಪಾಡುವೆ. ಇಡ್ಲಿದ ಬಾಚನ ಮತ್ತು ದೆಕ್ಕೋಡಿಂದಿಜ್ಜಿ ಊರ್ದ ಇಲ್ಲಡ್ ಮತ್ತ ಬೇಲೆಗೆ ಮಸ್ತ್ ಜನ ಎತ್ತಂಡ ಒಂದು ಗುಂಡ ಮಲ್ತಂಡ ಮಸ್ತ್ ಬಾಚನ ದೆಕ್ಕೆರೆ ತಿಕ್ಕುಜಿ ದುಮಿನಾನೆ ಗುಂಡು ಇಟ್ಟದ ದೀಂಡ ಮರದಾನೆ ಕಾಂಡೆ ಮಲ್ಪೊಲಿ ಬೊಕ್ಕ ಒಂದೇನು ಮೂಜಿನಾಲ್ ದಿನ ದೀಂಡಲ ಹಾಲಾಪುಜಿ ಏತಿ ಎಡ್ಡೆ ಬಯೋಡಿಗ್ರೇಡಬಲ್ ಆಪ್ಷನ್ ಅಂದು ಹೆಂಗೆ ಕೀತ್ನೆಟ್ಟ ಒಂದೇನು ಮಲ್ಪುನಿ ಎಂಚಂದು ಗೊತ್ತಿತ್ತಿಜಿ ಫಸ್ಟ್ ಟೈಮ್ ತೂಯಿನಿ ಅಂಚ ನಾನು ದುಂಬುದ ಜನರೇಷನ್ಗೆ ತುಯ್ಯರೆ ಮತ್ತು ಓಡಾಪೊಂಡೆಂದು ವೀಡಿಯೋ ಮಲ್ತೆ ಈತ್ನೆಟ್ಟ ಊರುಡು ಅಷ್ಟಮಿ ಚೌತಿ ಅಂಚೆ ಫೆಸ್ಟಿವಲ್ಸ್ಗೆ ಮತ್ತು ಗುಂಡ ಮೂಡೆ ಕುಟ್ಟಿಗೆ ಮತ್ತು ಮಲ್ತೊಂದುಂಡು ನಾನು ದುಬ್ಬುದ ಜನರೇಷನ್ಗೆ ಅವೆತ್ತ ಅರ್ಥದಾದಂದೆ ಗೊತ್ತುಪ್ಪುಜಿ ಐಕ್ ಐನಾ ತೊಂದು ಮಾತ ರೆಸಿಪೀಸ್ ನಮ್ಮ ರೆಗ್ಯುಲರ್ಲಿ ಇಲ್ಲಡ್ ಮಲ್ತೊಂದುಪ್ಪುಗ ಅಪ್ಪಗ ಜೂಕುಲ್ ಮಾತ ತೂಪಿರ್
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಕಾಮೆಂಟ್ ಮಲ್ಪುಲೆ ಬೊಕ್ಕ ಎನ್ನ ಚಾನಲ್ ಸೌಮ್ಯ ಶೆಟ್ಟಿ ತುಳು ರೆಸಿಪೀಸನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಒಂದು ಎನ್ನ ಕುಡೊಂಜಿ ತುಳು ರೆಸಿಪೀಸ್ ದ ಚಾನಲ್ ಎನ್ನ ದುಂಬು ಸೌಮ್ಯ ಶೆಟ್ಟಿ ಇಂದ ಚಾನಲ್ ಇತ್ತಂಡ್ ಅವೆಟ್ಟಿ ಆ್ಯಂಡ್ ರೆಸಿಪೀಸ್ ಇನ್ ಹಿಂದಿ ಬೊಕ್ಕ ಇಂಗ್ಲೀಷ್ ಪಾಡೊಂದುಲ್ಲೆ ಇಂದಕ್ಕೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ನಿಖಿಲ್ನ ಬೇತೆದಲ್ಲ ವಿಡಿಯೋ ರಿಕ್ವೆಸ್ಟ್ ಇತ್ತಂಡ ಇಂಕ ತೀರ್ತು ಕಾಮೆಂಟ್ ಸೆಕ್ಷನ್ ಅಡ್ಪನ್ಲಿ ಥ್ಯಾಂಕ್ ಯು ಸೊ ಮಚ್.